ಹಾಂ ಸುಂದರಿಯಾ ಹಾಂ ಪಾನ ಸುಂದರಿ ಹಾಂ ಪಾನ ಎಂಜಿನ ಗೊತ್ತುಂಡಾ ಸುಂದರಿ ಅಕ್ಕ ಸುಂದರಿ ಎಂಜಿನ ಗೊತ್ತುಂಡಾ ಈ 10 ಜನ ಮಲ್ತೊಂದು ಬಲ್ಲ ಹಾಂ 10 ಜನ ಮಲ್ತೊಂದು ಬಲ್ಲ 10 ಜನ ಮಲ್ತುಂಡ ಒಂಜಿ ಅಡೆಗ್ ಸುಸಿಲಕ್ಕೆನಡೆ ಬೋಡು ಬೆಜಕ್ರೆಗ್ 5 ಜನ ಸುಸಿಲಕ್ಕೆನಡೆ ಬೋಲೆ ಬೊಕ್ಕ 5 ಜನ ಬೇತೆ ಮೊಕಲ್ನ ಸಂಜೆಕನಡೆ ಬೋಡು 5 ಜನ ಅಂದು ಬೆಜಕ್ರೆ ಮಾರ ಇದೆ ನನ್ನ ಬರ್ಸ ಹಾರ್ಪುಂಡತ್ತ ಬೆಜಕ್ರೆ ಅಯ್ಯೋ ಪುಣ್ಯಾತ್ಮೇದಿ ಇಂದ ಇಂಕ ಮಂಡೆ ಹೆಚ್ಚಾಪುಂಡು ಮಾರದು ನಿಕ್ಕೆ ಬೇಲೆ ಗೊತ್ತುಜ್ಜ ಅಂದ ಆಪುಂಡು ಈಯತೆನ್ನ ಇರ್ದು ಈರು ನಲ್ಯಾಕ ಈರು ತಿಕ್ಕಿಜಾರು ಇಂಕ ನಂಬರ್ ಕೊರ್ಲೆ ಇಂಕ ಬೆಜಕ್ರೆ ಗೋಲ್ಲ ಬೋಡುಂದಾಂಡ ಪನ್ಲೇನು ಪಂತನು ಪುಣ್ಯಾತ್ಮೇದಿ ಈ ಬೆಜಕ್ರ ಅಡಿಪ್ಪುನ ಅಯ್ಯೋ ಮುಜ್ಜು ಮುಸುಂಟದಲ್ಲ ಬೆಜಕ್ರ ಅಡಿಪ್ಪುನ ಹತ್ತು ಗೊತ್ತಾಂಡ ಸೆಕ್ ಬೆಜಕ್ರ ಅಡಿಪ್ಪುನ ಹತ್ತು ಮಾರದೆ ನೆಟ್ಟೆ ಗೊತ್ತಾಪು ನಿಕ್ಲಿ ಏತು ಬೇಲ ಅಲ್ಪುವಾರಂದು ಈ ಎಂಜಿನ ಸಾಲೆ ಓಪುನ ಜೋಕ್ಲೇನು ಮೀನು 10 ಜೋಕ್ಲೇನ್ಲೆ ತೊಂದು ಅತ್ತನ್ನ ಪುಣ್ಯಾತ್ ಬೇಲೆ ಪೋನ್ತೇರ ಬೆಜಕ್ರ ಅಡಿಪ್ಪುನು ಒಂದು ಪನ್ಪಾತ ಮಾರದೆ ಬೆಜಕ್ರ ಅಡಿಪ್ಪುನ ಹತ್ತು ಜಾಲ್ ಗಂಬಿ ಅಡಿಪ್ಪುನು ಇವಕ್ಕ ಇಂಚಿನ ಬೆಜಕ್ರ ಅಡಿಪ್ಪುನು ಸರಿಜ್ಜ ಮಾರೈದೆ ಇಂಚಿನ ಸುಂದರಿ ಬೆಜಕ್ರ ಅಡಿಪ್ಪುನ ಹತ್ತು ಮಾರೈದೆ ಬೆಜಕ್ರ ಅರಾವುನು ಗೊತ್ತಾಂಡ ಹಾಂ ಬೆಜಕ್ರ ಅರಾವುನು ಬಾನು ಈ ಅವಳು ಅಕ್ಕಲ್ದಲ್ಲ ಅಯ್ಯೋ ದೇವರೇ ಈ ಅನ್ನ ಮರಿಯದ್ದೆಪ್ಪು ಯಾನ್ ಪಂತೆ ಜನ ಅಂತ ಒಂದು ಒಟ್ಟಿಗೆ ಈ ಸೇರ್ದು 4 ಜನ ಇಡೆಗ್ 4 ಜನ 5 ಜನ ಅಡೆಗ್ ಪೋಲೆ ನಿಕುಲು ಅಂದು ಬೇಜಕ್ರ ಅಡಿಪ್ಪುನು ಇಂಚಿನ ಬೇಜಕ್ರ ಅಡಿಪ್ಪುನು ಅಕ್ಕಲ್ದಲ್ಲ ಅಂಚೆನೆ ಬಂದ ಇತ್ತಲ್ಲ ಬನ್ನ ಐನಾ ಸರ್ತಿ ಬಂಡ ಬೇಜಕ್ರ ಅಡಿಪ್ಪುನು ಒಂದು ಬೆಜಕ್ರ ಅರವನು ಪುಣ್ಯಾತ್ ಮೇದ್ಯಾ ಅಯ್ಯೋ ದೇವರೇ ಎನ್ನ ಮಂಡೆ ಎಂಕ್ BP ಸುಗರ್ ಏರುಂಡ ಅಂದು ಬೆಜಕ್ರ ಅರವನು ಬೆಜಕ್ರ ಅಡಿಪ್ಪುನ ಹತ್ತವ ಜಾಲ್ ಗಂಬಿ ಅಡಿಪರು ಓಪನ್ ಹತ್ತು ನಿಕುಲು ಬೆಜಕ್ರ ಅಡಿಪ್ಪುನು ಒಂದು ನಿಕುಲು ಅರವನ ಅಡಿಪ್ಪುನ ಅಂದೆ ಗೊತ್ತುಜಿ ಪುಣ್ಯಾತ್ ಮೇದಿ ನಿಕ್ಲೇನು ಪಾತು ಒಂದು ಅಯ್ಯೋ ಬೆಜಕ್ರ ಈ ಇಂಜಿನ ನಂಗೆ ಮುಸುಂಟದ ಅಲ್ಲೆಕ ಮಲ್ಪುನು ಮಾರ ಇದೆ ನಂಗೆ ಗೊಂಜೆ ಕಣ್ಣಿಗೆ ಅಂಚ ಇಂಜಿನ ನಂಗದ ಲೆಕ್ಕ ಮಾತೇರುವ ಎಂಚಿನ ಮುಸುಂಟ ನಿನ್ನೊಂದು ದೇವರನೆ ಬೊರ್ಚಿ ಆನು ತನಿ ಅನ್ನಡ ಬನ್ಪೆ ಜನ ಮಲ್ಪಾರಿ ಈ ಬೇಜಕ್ರ ಅಡಿಪ್ಪುನು ಒಂದು ಬನೊರ್ಚಿ ದಾಲ 15 ಸರ್ತಿ ಬಂಡ ಬೇಜಕ್ರ ಅಡಿಪ್ಪುನು ಒಂದು ಬೇಜಕ್ರ ಅಡಿಪ್ಪುನ ಹತ್ತು ಬೇಜಕ್ರ ಅರವುನು ಅಂದು ಈ ಒಂಜಿ ರೆಕಾರ್ಡ್ ಮಾಡ್ತದಿಲ್ಲ ಅಂದ ಬೇಜಕ್ರ ಅರವುನು ಅಡಿಪ್ಪುನ ಹತ್ತು ಅಂದು ಬೇಜಕ್ರ ಅರವುನು ಅವಳು ನೆತ್ತ ಕುಮೇರ್ದ ಪಾಡಿಡು ಬೆಜಕ್ರ ಅಡಿಪಾರೆ ಅರವ ದಿನ ಮರ್ಲಿಗೆ ಎಂದು ಎಂಕಲ ಎನ್ಮೆ ತೊಟ್ಟಿಗೆ ಕುಡುತೊಟ್ಟಿಗೆ ಎಂಜಿನ ಎನ್ಮೆ ಕರಂಚಿದನ್ಗೆ ಅಂಚ ಈ ಬೆಜಕ್ರ ಅಡಿಪ್ಪುನು ಮಾಡದೆ ಆನ್ಲ ಬೆಜಕ್ರ ಅಡಿಪ್ಪುನು ಒಂದು ಅಂದು ಎಂಚಿ ಕರ್ಮನ ಮಾರ ಇದೆ ಒಂಜಿ ಎಂಕ ಬರ್ಪುಲ್ನಜ್ಜ ಅಮ್ಮನ ಕಾದೆವನ ಉಂಟು 5 ಜನ ಒಟ್ಟು ಗಡ್ಡೆ 5 ಜನ ಇಡೆ ಸಂಬಳ ಏನು ಸಂಬಳ ಪೊಂಜೋಕ್ಲೇಗತ್ತ ಪೊಂಜೋನಕ್ಲೆ ಸಂಬಳ ಕಮ್ಮಿ ಮಾರ ಇದೆ 400 400 ಕೊರ್ಪಾನ 10 ಜನತ್ತ 4 ಅಯ್ಯೋ ದೇವರನೆ ಪುಣ್ಯಾತ್ ಮೇದಿ 400 ರೂಪಾಯಿ ಕೊರ್ಪು ನೀ 400 ಕೊರ್ನೇನು 10 ಜನತ್ತ 500 ರೂಪಾಯಿ ಅನ್ನು ಮಾರ ಇದೆ ಮಕದಾನೆ ನಿಕ್ ಆತ್ಮಲ್ಲ ಮಾಲ್ಗೆದು ಇಲ್ಲಿ ಗಟ್ಟ ಅಂದೆ ಸನ್ಯ ಅಂದ ಉಡನಿಕ್ ಸಂಬಳ ತಿಕ್ಕುಜ 10 ಜನ 500 ದಾಂಡು ದಿನಕ್ಕೂ ಪಾಪ ಅಂದು ಮಾರೈದು ಈ ದುಂಬುಗ ಪುಂಜೋಕ್ಲನ ದುಡ್ಡು ಪೂರ ದೀವಂಡ್ರೆ ಅಂದ ಮೂಡ ಆಜಿ ತಿಂಗೋಲುಗು 500 ರೂಪಾಯಿದ ಲೆಕ್ಕ ದುಡ್ಡೇ ತಾನು 15,000 ಅಂಡು ತಿಂಗೋಲುಗು ನಿನ್ನೊಂದು ಚೊರಿಗೆ ಮಾರೈದೆ ಕಾಸುದ ಅಂದು ಅಕ್ಲೆಗೆ 400 ಕೊರ್ದು 50 ರೂಪಾಯಿ ಏದಿವನು 50 ರೂಪಾಯಿ ಕಮಿಸನ್ ಒರಿ ಅನ್ನತ ರಿಕ್ಷಾದ ಪೂರ ತೂಪನ ಸರಿ ಅವು ಬುರ್ದು వచ్చి ಅಕ್ಲೆ 400 ಅಂದೆ ಬನ್ನಿ ಆಂದಲ್ಲ ಪಂಡ್ರೆ ಒಪ್ಪುಜ್ಜಿ ಅಂಡೊಂದು ಬಜ್ಜ ವರಲ್ಲ ಅವ ಕರೆಕ್ಟ್ ಈ ಪೂರ ಕಲ್ಪನ ಪೂರ ಜೋಕುಲೇನು ಪೂರ ಲೆತ್ತೊಂದು ಅರ್ಪನ ಇಂಚಿ ಸಾವ ಕರ್ಮ ಮಾರೇದಿ ಜೋಕುಲತ್ತ ಪೊಂಜೋನಾಕ್ಲೇನ ಅಂದು ಈ ಬೊಕ್ಕ ಬೇಜಕ್ರ ಸೋಕಾರಲ್ಲೇ ಕರೆಕ್ಟ್ ಆರಲ್ಲೇ ದಯವಂಡ 6 ಬೊಕ್ಕ ಎಂಡ ಕಿರಿಕಿರಿ ಹಾಕಿ ರಡ್ಡು ಬಾಲ್ದಾಕಲ್ಲ ಮಲ್ಪುವೇರು ಈ ಎಂಚಿನ ಪಾತೇರು ಅನ ಮಾರ ಇದ್ದೆ
ಅಯ್ಯೋ ಕಂಗಾರು ಮಂಡೆ ಬೆಚ್ಚ ಹಾಪುಂಡೆ ಎಂಕ್ ಹಾಂ ಹಾಂ ಬೇಜಕ್ರೆ ತುಂಬ ಆವಾಡು ಬೊಕ್ಕೆಂಜಿನ ಬೇಲೆ ಉಂಡು ನಾನು ಪನ್ಪೆ ಹ್ಞೂ ಹಾಂ ತನಿಯನ್ನೇ ತಿಕ್ಕೇರ ತನಿಯನ್ನೇ ತಿಕ್ಕೇಡ್ಡ ಒಂದು ಅವಳು ಕನಕದಾರಿಪಾರು ಉಂಡುಗೆ ಅಂದು ಅವ್ಯಾನು ನಿಂಡನೆ ಪನ್ಪೆ ಒಂದು ಈ ಪಂಡ ಅಂಡ ಉಂಡು ಅವ್ರು ಅಡ್ಡು ದಿಕ್ಕು ಬೋಡ್ಗೆ ಜನ ಅಡೇಗಿಲ್ಲ ಪನ್ಪೆ ನಿಂಡನೆ ಅಂದ ಒಳ್ಳೆ ಮುಸುಡ್ದ ಲೆಕ್ಕ ಮಲ್ಪೊಚ್ಚಾವ ಕಂದೋಡಿ ಮುಸುಡ್ದ ಲೆಕ್ಕ ಪಕ್ಕಡೆ ಜೆಂಡಲ್ಲಿ ಈ ಸರ ಕರೆಕ್ಟ್ ಬೇಲ ಅಲ್ಪುಲೆ ನಿಕುಲು ಒಟ್ಟಾರೆ ಮಲ್ತುಂಡ ಮುಳ್ಳು ಎಂಕ್ ಬೊಕ್ಕಾಕಲ ಅರ್ಜೆಂತಲ್ಲ ಫೋನ್ ಬರ್ಪುಂಡು ಹಾಂ ಮುಟ್ಟ ಅಲ್ಪಾರ ಅವ್ಲು ಅಂಜೋನಾಕ್ಲು ಉಳ್ಳೇರು ಮೂಟೆ ಮಲ್ಪಾರ ಆಯ್ತ ಬಜಾವು ಅವ್ಲು ಅಂಜೋನಾಕ್ಲು ಉಳ್ಳೇರು ಕರೆಕ್ಟ್ ಅವಾರ್ಡ್ ನಾನು ಎಂಕ್ ಅಡಿಪ್ಪುನು ಒಂದು ಆ ಪೊಂಜೋನಾಕ್ಲ ಪಂಡ್ರೂರ್ಚು ಮಾರದು ಈ ಪೊಂಜೋನಾಕ್ಲ ಮನಿ ಪಂದ ಕುಲ್ಲರ ನೀಯೇ ಗೊತ್ತು ಜಿನಿಕ್ ಪಿಂಕಾನ್ ಬಾಯಿ ಕೂಡ ಅಕ್ಕಲು ಈ ಅಳುಬೋದು ಅಕ್ಕಲ ಬೇಜಕ್ಕರ ಅಡಿಪ್ಪುನು ಅನ್ನುಂಡ ತಿರ್ಗಾದು ಬಿಡುವೇರು ಬತ್ತಿನ ಸಾಧ್ಯ ಪೋಲೆಂದು ಅನ್ನುವೇರು ಬೇಜಕ್ಕರ ಅಡಿಪ್ಪುನತ್ತು ಬೇಜಕ್ಕರ ಅರಾವುನವ ಈ ಮರ್ಲರ್ಲಾಯ್ ಕಾಯ್ಕ ಪೊಂಜೋನಾಕ್ಲ ದಾಲ ಪನೊಚ್ಚಿ ಮನಿ ಪೊರ್ಚಿ ಹಾಂ ಸೋಕಾವಡು ಬೇಲೆ ಹಾಂ ಸರಿ ಸರಿ ವಾವ್ ಸರಿ ಸರಿ ಒಳ್ಳೆದೆಲ್ಲ ಕಾಲು ಪೋರ್ಚೆ ನಾನು ಹೋದು ಸರಿ ಸರಿ ಹಾವ್ ಸರಿ ಸರಿ ದೀಪ ಫೋನ್